ಹಾಯ್ ಫ್ರೆಂಡ್ಸ್, ಇನ್ನಿ ಅಂಕುಲು ಬನಾನಾ ಐಸ್ ಕ್ರೀಮ್ ಎಂಚ ಮಲ್ಪುನ್ ಪಂತೂಕ. ಬನಾನಾ ಐಸ್ ಕ್ರೀಮ್ ಮಲ್ಪರೆಗ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್ ಒಂಜಿ ಲೋಟ ಪೇರ್ ಒಂದು ದಿನ ಪರಂದು ನಾಲೈನ್ ಪರಂದು ಯಾನ್ಗೆ ತೊಂದೆ ಬೊಕ್ಕ ಒಂತೆ ಸಕ್ಕರೆ ಒಂಜಿ ಡೈರಿ ಮಿಲ್ಕ್ ಚಾಕ್ಲೇಟ್ ಬೊಕ್ಕ ಒಂತೆ ಕ್ಯಾಶ್ಯೂ ಬೀಜ ಪರಂದುದ ಚೂಲಿಗೆ ಎತ್ತದ ಐತೆ ಕಟ್ಟು ಮಲ್ದಿಲ್ಲೆ ಎಡ್ಡೆ ಪರಂದೋಡು ಪರಂದು ಇಂಚ ಐತ ಚೂಲಿ ಕಪ್ಪಂಡಲ ತೊಂದರೆ ಇಜ್ಜಿ ಶೋಕ್ ಹಾಪುಂಡು ಐಸ್ ಕ್ರೀಮು ಇತ್ತೆ ಒಂದು ಪರಂದುದ ಚೂಲಿಗೆ ಎತ್ತದ ಕಟ್ಟು ಮಲ್ದು ದೀಕ ಒಂದೇನು ಇಂಚ ಸಪುರ ಸಪುರ ರೌಂಡ್ ರೌಂಡ್ ಕಟ್ಟು ಮಲ್ತದು ದೀಲೆ ಪೂರ ಪರಂದಲ್ಲ. ಮುಂದೆ ನಾನಿತ್ತು ಒಂದು ಪ್ಲೇಟ್ ದೀಪೆ ನಾನು 6 ಗಂಟೆ ಫ್ರಿಜ್ ದೀತಿತ್ತೆ ಪರಂದನು ಒಂದೇನಿತ್ತೆ ಮಿಕ್ಸಿಗೆ ಪಾಡ್ಕ ಒಂಜಿ ಲೋಟ ಪೇರು ನಿಗಲಿಗೆ ಸಕ್ಕರೆ ಇಷ್ಟ ಇತ್ತು ಒಂತೆ ಜಾಸ್ತಿ ಪಾಡ್ಲೆ ಬೊಕ ಸಕ್ಕರೆ ಇಷ್ಟ ಇಜ್ಜಂಡ ಒಂತೆ ಪಾಂಡ ಉಂಡು ಪರಂದು ತೀಪೆ ಉಪ್ಪುಂಡು ಅಂಚ ಉಂಡು ಒಂತೆ ಪಾಡೊಂದುಲ್ಲೆ ಒಂಜಿ ಡೈರಿ ಮಿಲ್ಕ್ ಚಾಕ್ಲೇಟ್ నేను ಪೂರ ಮಿಕ್ಸಿಡ್ ಕಡೆದು ಬಸರ್ಕ ಒಂದಿತ್ತೇನು ಕಡೆದು ಬಸತ್ತೆ ತುಲೆ ಶೋಕ್ ಹತ್ತಂಡು ಈತ ದಪ್ಪ ಬೋರ್ಡು ಟವರ್ಡು ಫ್ರಿಜ್ ದೀಕ ಒಂತೆ ಪೊತ್ತು ಒಂಜಿ ಬಾಕ್ಸ್ ಪಾಡ್ದಾಯಿ ಬೊಕ್ಕ ನಿಗಲಿಗೆ ಇಷ್ಟ ಇತ್ತುಂಡ ಕ್ಯಾಶ್ಯೂ ಪಾಡೋಲ್ಲ ಇಷ್ಟ ಇಜ್ಜಂಡ ಮಲ್ಲಿಜಿದ ಅಲ್ಲ ಆಪುಜಿ ಒಂತೆ ಕ್ಯಾಶ್ಯೂ ಪಾಡೊಂದುಲ್ಲೆ 50 grams ಅದು ಅವು ಸೆಟ್ ಆನಾಗ ತೂವರೆಗ್ಲ ಶೋಕ್ ತೋಜುಂಡು ಬೊಕ ತಿನ್ನಾಗ ಬಾಯಿಗೆ ತಿಕ್ಕಂಡೆಲ್ಲ ತಿಂದೆಗ್ಲ ರುಚಿ ಹಾಪುಂಡು ಒಂದೇನೈತೆ ಮುಚ್ಚಿದ್ದೀಕ ಅದು ಬನಾನಾ ಐಸ್ ಕ್ರೀಮ್ ರೆಡಿ ಆಂಡ್ ಶೋಕ್ ಆತುಂಡು ಇಲ್ಲಡೆ ಮಲ್ತು ತಿನ್ಲೆ